సొల్మెలు నమ్మ కుడ్ల తుಳು వార్తలు యాను డాక్టర్ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ದಕ್ಷಿಣ ಕನ್ನಡ ಜಿಲ್ಲೆದ 5 ಎಕರೆ ಜಾಗಿಡ ಐಟಿ ಸಾಫ್ಟ್ವೇರ್ ತಂತ್ರಜ್ಞಾನದ ಪಾರ್ಕ್ ಕಟ್ಟರೆ ಸರ್ಕಾರ ತಯಾರುಂಡು. ಕುಡ್ಲಡು ಕಿಯೋನಿಕ್ಸ್ ವಿಜ್ಞಾನ ತಂತ್ರಜ್ಞಾನದ ಆವಿಷ್ಕಾರ ಸಭೆಟು ಡಾಕ್ಟರ್ ಅಶ್ವತ್ಥನಾರಾಯಣ. ಕಾಸರಗೋಡು ಜಿಲ್ಲೆಡ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರ್ಪುನೆಯನ್ನು ತಡಪುನ ಕ್ರಮ ಪ್ರಶ್ನೆ ಮಲ್ತದು. ಕಾಸರಗೋಡು ವಕೀಲರಿಡ್ದು ದೂರು. ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರಗೂ ಹೈಕೋರ್ಟ್ ನೋಟಿಸ್. ನಗರದ ದೊಡ್ಡಲ್ಕಾಡ್ ಕೋರ್ದಬ್ಬು ದೈವಸ್ಥಾನದ ಕಾಣಿಕೆ ಡಬ್ಬಿಗೂ ಬೊರ್ಚಾಂದಿನ ಬರೆದು ಚಲ್ಲು ವಸ್ತುಪಾಡ್ನ ದುಷ್ಕರ್ಮಿಲು ಉರುವ ಪೊಲೀಸರಿಡಿದು ತನಿಖೆ. ಅಟಲ್ ಗ್ಯಾಸ್ ತೆನಸ್ಲಿನ ಬೆಲೆ ಏರ್ತೆಗೆ ಎದುರು ಪ್ರತಿಭಟನೆ. ಒಡಿಪು ಜೋಡುಗಟ್ಟೆರ್ದು ಅಜ್ಜರ ಕಾಡಮುಟ್ಟ ಪುಣಕೊನುಪು ನಂಚ ಯಾತ್ರೆ ನಡಪಾಯಿನ ಜಿಲ್ಲಾ ನಾಗರಿಕ ಸಮಿತಿ ಟ್ರಸ್ಟ್. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆದ 5 ಎಕರೆ ಜಾಗಿಡ ಐಟಿ ಸಾಫ್ಟ್ವೇರ್ ತಂತ್ರಜ್ಞಾನದ ಪಾರ್ಕ್ ಕಟ್ಟರೆ ಸರ್ಕಾರ ತಯಾರುಂಡೊಂದು ರಾಜ್ಯದ ಒತ್ತು ಮುಖ್ಯಮಂತ್ರಿ ಡಾಕ್ಟರ್ ಅಶ್ವತ್ಥನಾರಾಯಣ ಪಂತೆರ. ಕರ್ನಾಟಕ ರಾಜ್ಯ ವಿದ್ಯುನ್ಮಾನ ಅಭಿವೃದ್ಧಿ ನಿಗಮ ಕಿಯೋನಿಕ್ಸ್ ಬುಧವಾರ ಕುಡ್ಲಡು ನಡಪಾಯಿನ ವಿಜ್ಞಾನ ತಂತ್ರಜ್ಞಾನ ಆವಿಷ್ಕಾರ ಸಭೆನು ಉದಿಪನ ಮಲ್ತದು ಆರ್ಪಾತಿರಿಯರು. ಕರ್ನಾಟಕ ರಾಜ್ಯ ಕಿಯೋನಿಕ್ಸ್ದ ನಿಲೆಟ್ಟು ಬುಧವಾರ ಕುಡ್ಲದ ಹೋಟೆಲ್ ಓಷಿಯನ್ ಪರ್ಲ್ ಸಭಾಂಗಣಡು ವಿಜ್ಞಾನ ತಂತ್ರಜ್ಞಾನದ ಆವಿಷ್ಕಾರ ಸಭೆನು ಅಟ್ಟಣೆ ಮಲ್ದಿತ್ತೇರು. ರಾಜ್ಯದ ಒತ್ತು ಮುಖ್ಯಮಂತ್ರಿ ಡಾಕ್ಟರ್ ಅಶ್ವತ್ಥ ನಾರಾಯಣ ಸಭೆನು ಉದಿಪನ ಮಲ್ತೇರು. ಡಾಕ್ಟರ್ ಸತ್ಯನಾರಾಯಣ ಪಾತಿರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆದ 5 ಎಕರೆ ಜಾಗಿಡು ಐಟಿ ಸಾಫ್ಟ್ವೇರ್ ತಂತ್ರಜ್ಞಾನದ ಪಾರ್ಕ್ ಕಟ್ಟರೆ ಸರ್ಕಾರ ತಯಾರುಂಡು. ಕುಡ್ಲ ಲೋಕಮಟ್ಟುಡು ಐಟಿ ಕ್ಷೇತ್ರಡು ಗುರ್ತು ಮಲ್ತೊನ್ನಿರೆ ಈ ಯೋಜನೆ ಸಾಯ ಆಪುಂಡು. ಆವಿಷ್ಕಾರ ಬೊಕ್ಕ ತಂತ್ರಜ್ಞಾನ ಕ್ಷೇತ್ರಗೂ ರಾಷ್ಟ್ರೀಯ ಶಿಕ್ಷಣ ನೀತಿ ಒತ್ತು ಕೊರೊಂದುಂಡು. ಇಂದೆರ್ದು 35,000 ಬೇಲೆದ ಅವಕಾಶ ಸೃಷ್ಟಿ ಆಪುಂಡು ಪಂಡೆರು. ತಂತ್ರಜ್ಞಾನನ ಯಾವ ರೀತಿ ಬಲವಾಗಿ ಇನ್ನೂ ಹೆಚ್ಚಿನ ರೀತಿ ಒತ್ತನ್ನು ಕೊಟ್ಟು ನಾವು ಬೆಳೆಸ್ತೀವಿ ಅನ್ನೋಂಥದ್ದು ಬಹಳ ಪ್ರಮುಖವಾದಂಥ ವಿಚಾರ. ಎಲ್ಲ ಜನತೆಗೂ ಅದೇನು ಬಡವರು ಇನ್ನೊಬ್ಬರು ಅವಿದ್ಯಾವಂತರು ಅಂತ ಪ್ರಶ್ನೆನೇ ಇಲ್ಲ. ಯಾರಿಗೆ ಬೇಕಾದ್ರೂ ತಲುಪಿಸ್ಬೋದು, ಯಾರಿಗೆ ಬೇಕಾದ್ರೂ ಕೊಡ್ಬೋದು. ಹಾಗಾಗಿ ಇವತ್ತು ಈ ಆವಿಷ್ಕಾರ ಮತ್ತು ತಂತ್ರಜ್ಞಾನ ಕ್ರಾಂತಿಯನ್ನು ಮೂಡಿಸಲಿಕ್ಕೆ ಸಾಧ್ಯವಿದೆ. ಈ ಪೊಟೆನ್ಷಿಯಲ್ ನಮ್ಮಲ್ಲಿರುವಂಥದ್ದು ಎಲ್ಲ ಕ್ಷೇತ್ರ, ಅದು ವೈದ್ಯಕೀಯ ಕ್ಷೇತ್ರದಲ್ಲಿ ಡಿಜಿಟಲ್ ಹೆಲ್ತ್ ಆಗಲಿ ಅಥವಾ ಎಜುಟೆಕ್ಕಲ್ಲಾಗಲಿ ಅಥವಾ ಯಾವುದೇ ಫೀಲ್ಡ್ ತಗೊಳ್ಳಿ, ಸ್ಪೇಸ್ ತಗೊಳ್ಳಿ, ಇನ್ನೊಂದು ತಗೊಳ್ಳಿ, ಏರೋಸ್ಪೇಸ್ ತಗೊಳ್ಳಿ, ಯಾವ ಸೆಕ್ಟರ್ನಾರ ತಗೊಳ್ಳಿ, ಅದ್ಭುತವಾಗಿ ಪೊಟೆನ್ಷಿಯಲ್ ಇದೆ. ಹಾಗಾಗಿ ನಾವೆಲ್ಲರೂ ಇದಕ್ಕೆ ಹೆಚ್ಚಿನ ಒತ್ತನ್ನು ಕೊಡಬೇಕು. ಈ ದಿಕ್ಕಲ್ಲಿ ರಾಷ್ಟ್ರೀಯ ಶಿಕ್ಷಣ ನೀತಿನೂ ಸಹ ಪೂರಕವಾಗಿದೆ. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಗುರುಕಾರ್ಮೆ ವಯಸ್ಸಾದ ಪಾತಿರ್ದು ರಾಜ್ಯಡು ಜಿಲ್ಲೆ ರಭಸಡು ಬುಳೆಚಿಲ್ ಆವೊಂದುಂಡು. ಜಿಲ್ಲೆದ ಬುಳೆಚಿಲ್ ದಿಟ್ಟಡು 10,000 ಎಕರೆದಾತ ಜಾಗಿಡು ಲ್ಯಾಂಡ್ ಬ್ಯಾಂಕ್ ಕಟ್ಟುನ ಉದ್ದೇಶ ಉಂಡುಂದು ಪಂಡೆರು. ಇವತ್ತು ಬೆಂಗಳೂರಿನ ಮೂಲ ನಿವಾಸಿಗರು ಬೆಂಗಳೂರಲ್ಲಿದ್ದಾರೆ. ಪ್ರಶ್ನೆ ಬರುತ್ತೆ, ಬೆಂಗಳೂರಿನ ಸಂಸ್ಕೃತಿ ಉಳಿದಿದೆ. ಅಲ್ಲಿ ತಮಿಳು ಮಾತನಾಡುವವರು ಜಾಸ್ತಿ ಆಗಿದ್ದಾರೆ, ತೆಲುಗು ಮಾತನಾಡುವವರು ಜಾಸ್ತಿ ಆಗಿದ್ದಾರೆ. ತಮಿಳು ತೆಲುಗಿನ ಮಧ್ಯೆ ಕನ್ನಡ ಮರ್ತಾ ಹೋಗಿದೆ. ಈ ಪರಿಸ್ಥಿತಿಗೆ ಬೆಂಗಳೂರು ಹೋಗಿದೆ. ಅಭಿವೃದ್ಧಿ ಹೇಳಿದರೆ ಏನು? ಎಲ್ಲವನ್ನ ಮರೆತು ಅಭಿವೃದ್ಧಿ ಅಲ್ಲ. ಮುಂಬೈ ಮಹಾನಗರ ಪಾಲಿಕೆ ಹೋದರೆ ಮುಂಬೈಯಲ್ಲಿ ಏನಿದೆ ಕೇಳಿದ್ರೆ ಮುಂಬೈಯನ್ನು ಮೂಲ ನಿವಾಸಿಗರಿಲ್ಲ. ಮುಂಬೈಯಲ್ಲಿ ಇಡೀ ಜಗತ್ತಿದೆ, ಆದರೆ ಮುಂಬೈಯವರು ಎಲ್ಲಿದ್ದಾರೆ ಹುಡುಕಬೇಕಾದ ಪರಿಸ್ಥಿತಿ ಬಂದಿತ್ತು. ಆದರೆ ನಾಳೆ ಮಂಗಳೂರಿನವರು ಎಲ್ಲಿದ್ದಾರೆ ಅಂತ ಹುಡುಕುವ ಪರಿಸ್ಥಿತಿ ಬರಬಾರ್ದು. ಮಂಗಳೂರಿನವರೇ ಇದ್ದೇ ಮಂಗಳೂರು ಅಭಿವೃದ್ಧಿ ಆಗಬೇಕು. ಮಂಗಳೂರಿನ ಪರಂಪರೆ, ಮಂಗಳೂರಿನ ಸಂಸ್ಕೃತಿ, ಮಂಗಳೂರಿನ ವಿಚಾರಧಾರೆಗಳು ಆಧಾರದಲ್ಲಿ ಮಂಗಳೂರು ಅಭಿವೃದ್ಧಿ ಆಗಬೇಕು ಅನ್ನತಕ್ಕಂಥ ಪರಿಕಲ್ಪನೆಗಳು ನಮ್ಮದು. ಹಾಗಾಗಿ ಇಡೀ ಸರ್ವತೋಮುಖವಾಗಿರ್ತಕ್ಕಂಥ ಅಭಿವೃದ್ಧಿ. ಅದಕ್ಕೋಸ್ಕರ ಇಲ್ಲಿರ್ತಕ್ಕಂಥ ಶಿಕ್ಷಣ ತಜ್ಞರು, ಕೈಗಾರಿಕೋದ್ಯಮಿಗಳು, ಸರ್ಕಾರದ ಅಧಿಕಾರಿಗಳು ಮತ್ತು ನಮ್ಮ ರಾಜಕೀಯ ಪ್ರಮುಖರನ್ನು ಸೇರಿಸಿಕೊಂಡು ಒಂದು ದೊಡ್ಡದಾಗಿರ್ತಕ್ಕಂಥ ಚರ್ಚೆಗಳು ನಡೆಯಲಿ, ಪ್ರಾರಂಭ ಆಗಲಿ. ಕಿಯೋನಿಕ್ಸ್ ಗುರುಕಾರ್ಯರು ಹರೇಕೃಷ್ಣ ಬಂಟ್ವಾಳ, ಸಭೆತ ಸಂಪನ್ಮೂಲ ವ್ಯಕ್ತಿ ಸ್ಟೀವನ್ ಡೇವಿಡ್, ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ, ಶಾಸಕರಾಯನ ವೇದವ್ಯಾಸ ಡಾಕ್ಟರ್ ಭರತ್ ಶೆಟ್ಟಿ, ರಾಜೇಶ್ ನಾಯಕ್, ರಾಜ್ಯ ಸರ್ಕಾರದ ಹೆಚ್ಚಿಗೆ ಮುಖ್ಯ ಕಾರ್ಯಾಂತಿರು ಇವಿ ರಮಣರೆಡ್ಡಿ, ಕಿಯೋನಿಕ್ಸ್ ಸಂಸ್ಥೆದ ಸಿದ್ದರಾಮಪ್ಪ, ಎನ್ಎಂಪಿಟಿ ಗುರುಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಾಲ್ದೆ ತೊಂಡೆರು. ಕೊರೋನಾ ಕಾರಣ ಕುಡಿದು ಕಾಸರಗೋಡು ಜಿಲ್ಲೆಡ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಜನ ಬರ್ಪುನಿನ್ನು ತಡೆಪುನ ಕರ್ನಾಟಕ ರಾಜ್ಯದ ಕ್ರಮಕ್ಕೂ ವಿರುದ್ಧ ಕಾಸರಗೋಡುದ ವಕೀಲರು ಬಿ ಸುಬ್ಬಯ್ಯ ರೈ ಹೈಕೋರ್ಟ್ಗೂ ಅರ್ಜಿ ಪಾಡ್ದಿತ್ತೇರ. ವಿಚಾರಣೆ ಮಲ್ತಿನ ಮುಖ್ಯ ನ್ಯಾಯಾಧೀಶರು ಎಎಸ್ ಓಕ್ ದುಂಬಾಳ್ತೆದ ನ್ಯಾಯಪೀಠ ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರಗೂ ನೋಟಿಸ್ ಬಿಡ್ತುಂಡು. ಕೇರಳದ ಕಾಸರಗೋಡು ಜಿಲ್ಲೆಡ್ದು ಕರ್ನಾಟಕದ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸಾರ್ವಜನಿಕರು ಬರ್ಪುನೇನು ತಡೆಪುನ ಕ್ರಮಕ್ಕೂ ಸಂಬಂಧಪಟ್ಟದು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರಗೂ ಹೈಕೋರ್ಟ್ ನೋಟಿಸ್ ಜಾರಿ ಮಲ್ದಂಡು. ಕಾಸರಗೋಡುದ ವಕೀಲರು ಬಿ ಸುಬ್ಬಯ್ಯ ರೈ ಕೊರ್ನ ಅರ್ಜಿ
ಮುಖ್ಯ ನ್ಯಾಯಾಧೀಶರು ಎಎಸ್ ಓಕ್ ದುಂಬಾಳ್ತೆದ ಪೀಠದ ಎದುರು ವಿಚಾರಣೆಗೆ ಬೈತಂಡ ಅರ್ಜಿ ಬಗೆಟ್ಟು ಒಂತೆ ಪೊರ್ತು ವಾದ ಕೇಂಡಿನ ನ್ಯಾಯಪೀಠ ಎದುರುವಾದ ಮಲ್ಪುನ ಕೇಂದ್ರ ಗೃಹ ಮಂತ್ರಾಲಯ, ರಾಜ್ಯ ಆರೋಗ್ಯ ಇಲಾಖೆ, ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿಗಳಿಗೂ ನೋಟಿಸ್ ಜಾರಿ ಮಲ್ತದು ವಿಚಾರಣೆ ದುಂಬು ಮಾಡ್ತಂಡ. ಕೊರೋನಾದವರ ಪಾರ್ದಿತ್ತನ ಲಾಕ್ಡೌನ್ ಕೇಂದ್ರ ಸರ್ಕಾರ ಹಂತ ಹಂತವಾದ ಪಿರದೈತಂಡ. 2021 ಜನವರಿ 27க்கு ಅನ್ಲಾಕ್ 4.0 ಮಾರ್ಗಸೂಚಿಲಿನ ಪಿದಡ್ಪಾದಂಡ. ಅವೆಟ್ಟು ಜನಕ್ಲಿನ ಬೊಕ್ಕ ಸಂಚಾರ ಪೌಪ್ನಕ್ಲಿನ ರಟ್ಟ ರಾಜ್ಯದ ನಡುತ್ತ ಸಂಚಾರಗೂ ಓವೇ ತಡೆಪು ಇಚ್ಚಿ ಅಂಡ ಫೆಬ್ರವರಿ 15 ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಕೇರಳದ ಕಾಸರಗೋಡು ಜಿಲ್ಲೆಡ್ದು ಕರ್ನಾಟಕದ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸಾರ್ವಜನಿಕರನ್ನ ಸಂಚಾರ ತಡೆತದು ಆದೇಶ ಪಿದಡ್ಪಾದಿರು. ಈ ಆದೇಶ ಕೇಂದ್ರ ಸರ್ಕಾರದ ಮಾರ್ಗಸೂಚಿಲೆಗೂ ಎದುರಾಪುಣು ಬಂದು ಅರ್ಚಿಡು ತೆರಪಾದಿರು. ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿ ಟ್ರಸ್ಟ್ ಕೇಂದ್ರದ ಅಟಿಲ್ ಗ್ಯಾಸ್ ತೆನಸು ವಸ್ತುಲಿನ ಬೆಲೆ ಏರ್ತೆಗೆ ವಿರೋಧ ತೋಜಾದ ವಿಶೇಷ ಪ್ರತಿಭಟನೆ ನಡಪಾಂಡ್. ಪುನಕೊಣಪುನಂಚ ಯಾತ್ರೆ ಬೊಕ್ಕ ಗ್ಯಾಸ್ ಸಿಲಿಂಡರ್ ಸ್ಕೂಟರ್ ನೂಕೊಂದು ಪೋಪುನ ಗಾಡಿಡಿದೀದು ಜೋಡು ಕಟ್ಟೆಡ್ದು ಅಜ್ಜರ ಕಾಡು ಸೈನಿಕರನ್ನ ನೆಂಪುದ ತಾಣ ಮುಟ್ಟ ಪ್ರದರ್ಶನ ಮೆರವಣಿಗೆ ಪ್ರತಿಭಟನೆ ನಡೆಯಿತಡ. ಕೇಂದ್ರ ಸರ್ಕಾರದ ಅಟ್ಟಿಲ್ ಗ್ಯಾಸ್ ತೆನಸು ವಸ್ತುಲು ಅಗತ್ಯ ವಸ್ತುಲಿನ ಬೆಲೆ ಏರ್ತೆಗೆ ವಿರೋಧ ತೋಜಾದ ಒಡಿಪು ಜಿಲ್ಲಾ ನಾಗರಿಕ ಸಮಿತಿ ಟ್ರಸ್ಟ್ ಒಡಿಪು ಜೋಡು ಕಟ್ಟೆಡ್ದು ಅಜ್ಜರ ಕಾಡು ಹುತಾತ್ಮ ಸೈನಿಕರನ್ನ ನೆಂಪುದ ತಾಣ ಮುಟ್ಟ ಮೆರವಣಿಗೆ ನಡಪಾದು ಪ್ರತಿಭಟನೆ ನಡಪಾಂಡ. ಪುನಕೊನಪುನಂಚ ಯಾತ್ರೆ ಪ್ರದರ್ಶನ, ನೂಕೊಂದು ಪೋಪನ ಗಾಡಿದ ಮಿತ್ತ ಸಿಲಿಂಡರ್ ಬೊಕ್ಕ ಸ್ಕೂಟರ್ ದೀದು ಪ್ರದರ್ಶನ ಇಂಚ ಪ್ರತಿಭಟನೆ ನಡಪಾಯಿರ. ಸಮಾಜ ಸೇವಕರು ನಿತ್ಯಾನಂದ ಒಳಕಾಡ್ ಪ್ರತಿಭಟನೆ ಪಾತಿರ್ದು ದಿನನಿತ್ಯ ಇಲ್ಲಡ್ ಗಳಸಿನ ಸೊತ್ತುಲೇದ ಬಿಲೆ ಏರಾದು ಜನಕ್ಲೆನ ಬದುಕು ಸರ್ವನಾಶ ಆತಂಡ. ಮಾಮಾರಿ ಕೊರೋನಾ ಒಪ್ಪನ ಪೊರ್ತುಡು ಬಿಲೆ ಏರ್ತೆ ಮಲ್ತಿನ ಸರಿ ಎತ್ತಂದಾರ್ ಪಂಡಿರ. ಈ ಹೆಣ್ಣು ಮಕ್ಕಳೇ ಒಂದು ಶವವನ್ನು ಎತ್ತುಕೊಂಡು ಇಡೀ ನಮ್ಮ ಉಡುಪಿಯಲ್ಲಿ ಪ್ರದರ್ಶನ ಮಾಡುವಾಗ ಅವರ ಹೊಟ್ಟೆಯಲ್ಲಿ ಹೆಚ್ಚು ನೋವಿದೆ ಎಂದು ಈ ಸರ್ಕಾರವು ಎಚ್ಚೆತ್ತುಕೊಳ್ಬೇಕಾಗಿದೆ. ಯಾಕಂತ ಹೇಳಿದರೆ ಅವರ ವೇದನೆ, ಒಂದು ಕಡೆಯಲ್ಲಿ ಕಲಿತರೂ ಕೆಲಸ ಇಲ್ಲ, ಇನ್ನೊಂದು ಕಡೆಯಲ್ಲಿ ದುಡಿಬೇಕಂತ ಹೇಳಿದರೆ ಕೆಲಸ ಇಲ್ಲ, ಇನ್ನೊಂದು ಕಡೆ ಉನ್ನತ ಮಟ್ಟದಲ್ಲಿ ಕಲಿತು ಅತಿಥಿ ಉಪನ್ಯಾಸಕರಾಗಿ ಎಷ್ಟು ನಾವು ಹೋರಾಟ ಮಾಡಿದರೂ ನಮಗೆ ಇಲ್ಲಿ ಬೆಲೆ ಇದ್ದಂಥದ್ದಾಗಿದೆ. ಹಾಗಾಗಿ ನಾವು ನೋಡಿ ಇವತ್ತು ಅಣುಕು ಪ್ರದರ್ಶನ ಅಂತೇಳಿ ಹೆಣವನ್ನು ಹೊತ್ತುಕೊಂಡು ನಾವೇ ಹೆಣದ ಥರ ಆಗಿದ್ದೇವೆ ಎಂಬ ಒಂದು ಪ್ರದರ್ಶನವನ್ನು ಇವತ್ತು ಸರ್ಕಾರದ ಗಮನಕ್ಕೆ ತಂದಿದ್ದಾರೆ. ಅದು ಅಲ್ಲದೆ ಇವತ್ತಿನ ದಿವಸ ಅಕ್ಕಿಯಿಂದ ಹಿಡಿದು ತರಕಾರಿಯವರೆಗೆ ರೇಟ್ ಎಷ್ಟಾಗಿದೆ ಅಂತ ಅಂದ್ಕೊಳ್ಳಿ. ಪೆಟ್ರೋಲ್ನ ಬೆಲೆ ಎಷ್ಟು, ಡೀಸೆಲ್ನ ಬೆಲೆ ಎಷ್ಟು, ಇಂಧನದ ಬೆಲೆ ಎಷ್ಟು, ಕಬ್ಬಿಣದ ಬೆಲೆ ಎಷ್ಟು, ಸಿಮೆಂಟಿನ ಬೆಲೆ ಎಷ್ಟು, ಹೊಯ್ಗೆ ಬೆಲೆ ಎಷ್ಟು, ಇಟ್ಟಿಗೆ ಬೆಲೆ ಎಷ್ಟು, ಅದನ್ನೆಲ್ಲ ಮನಗಂಡ್ರೆ ನಾವಿಲ್ಲಿ ಬದುಕುವುದೌದಾ? ಜಿಲ್ಲಾ ನಾಗರಿಕ ಸಮಿತಿ ಸದಸ್ಯರು ಈ ಪೊರ್ತುಡು ಪ್ರತಿಭಟನೆ ನಡೆಯುತ್ತಾರೆ. ದೈವಸ್ಥಾನುಲಿನ ಶುದ್ಧಾಚಾರ ಕೆಟ್ಟವನ ಸಂಗತಿ ಕುಡ್ಲಡು ಕೂಡ ನಡೆತದ. ನಗರದ ದಡ್ಡಲ್ಕಾಡು ಕೋರ್ದ ಬುಸಾನದ ಕಾಣಿಕೆ ಡಬ್ಬಿಗೂ ಬೊರ್ಚಾಂದಿನ ಚೆಲ್ಲು ವಸ್ತುಲೇನು ಪಾಡ್ದು ಅವೆ ತೊಟ್ಟುಗೂ ದೇವರನ್ನು ನಂಬರ ಬಲ್ಲಿಂದು ಬರೆದು ಪಾಡಿನ ಸಂಗತಿ ನಡೆತದ. ಉರ್ವ ಪೊಲೀಸರು ತನಿಖೆ ಮಲ್ತುಂದುಲ್ಲೇರು. ಶಾಸಕರ ವೇದವ್ಯಾಸ್ ಕಾಮತ್ ಜಾಗೆಗೆ ಭೇಟಿ ಕೊಡ್ದಿದ್ದಾರೆ. ಕೆಲವೇರು ದುಷ್ಕರ್ಮಿಲು ಕರಿನ ತಿಂಗೋಳ್ದಿಂಚ ದೈವಸ್ಥಾನಲಿಗು ಅಪಚಾರ ಅಪಮಾನ ಆಪುನಂಚ ಬೊರ್ಚಾಂದಿನ ಮಾತ ಬರೆದು ಪಾಡುನ ಕಾಣಿಕೆ ಡಬ್ಬಿಗೂ ಬೊರ್ಚಾಂದಿನ ಚೆಲ್ಲ ವಸ್ತುಲಿನ ಪಾಡುನ ನಡತೊಂದುಂಡು. ಇಂಚ ದಾಯ ಮಲ್ಪುರು ಇಂಚ ಪಾಡುನಕ್ಲಿನ ಉದ್ದೇಶ ಇಂಚಿನಾಂದು ಸರಿಯಾದ ತೆರೆಯೋನ್ಯರೆ ಏರೆಕ್ಲ ಸಾಧ್ಯ ಆತಿಚಿ. ಕೆಲವು ಕಡೆಟ್ಟು ಇಂಚಿನ ಸಂಗತಿಲು ನಡೆತದು ಪೊಲೀಸರು ಕಟ್ಟುನಿಟ್ಟದ ತನಿಖೆ ಮಲ್ತದು ಕ್ರಮ ತೆತೊಂಡಲ ಕೂಡ ಬೊರ್ಚಾಂದಿನ ಸಂಗತಿಲು ನಡತೊಂದುಂಡು. ಬುಧಾರ ಏದಾನ್ನ ದುಷ್ಕರ್ಮಿಲು ಕುಡ್ಲದ ದಡ್ಡಲಕಾಡು ಗ್ರಾಮಡುಪ್ಪುನ ಕೋರ್ತಪ್ಪು ದೈವಸ್ಥಾನದ ಕಾಣಿಕೆ ಡಬ್ಬಿಗೂ ನಿರೋಧ ಪಾಡ್ದು ಒಂಜಿ ಕಾಕಾಚಿಡು ದೇವರಿನ ನಂಬ್ಯರ ಬಲ್ಲಿಂದು ಬರೆದು ಪಾಡ್ದೇರು. ಗುರುವಾರ ಕಾಂಡೆ ಈ ಸಂಗತಿ ಗೊತ್ತಾದು ಊಡಕಲು ಮಾತಾ ಸೇರ್ದು ಪೊಲೀಸರು ಪಾದೆರು. ಓರ್ವ ಪೊಲೀಸರು ಜಾಗೆಗೂ ಬತ್ತದು ಮಾಯಿದೆ ತುಂದು ತನಿಖೆ ಕೈಕದ ತೊಂದೆರು. ಶಾಸಕರು ವೇದವ್ಯಾಸ್ ಕಾಮತ್ ಜಾಗೆಗೂ ಭೇಟಿ ಕೊರ್ದು ಸಂಗತಿನ ತೆರೆಯೊಂಡೇರು. ಮಹಾನಗರ ಪಾಲಿಕೆ ಸದಸ್ಯರು ಶಶಿಧರ ಹೆಗ್ಡೆ ಬೊಕ್ಕ ವಿನಯ್ ನೇತ್ರ ಜಾಗೆಗೂ ಬತ್ತದು ಸಂಗತಿ ಪಿಂದೊಂದು ಸರಿಯಾಯಿನ ತನಿಖೆ ನಡಪಾದು ಪೊಲೀಸರು ಕಠಿಣ ಕಾನೂನು ಕ್ರಮ ದೆತೊನುಡು ಆರೋಪಿಳಿನ ತುರ್ತು ಬಂಧನ ಮಲ್ಪುಡೊಂದು ಒತ್ತಾಯ ಮಲ್ತೆರು. ಮಣ್ಣದಿಂದ ಸೈದು ಬೋರ್ಡ್ ನಿಖಲು ತಾರ ಪ್ರಾರ್ಥನೆ
ಪೊಲೀಸ್ ಇಲಾಖೆ ಮುಖಾಂತರ ಖಡಕ್ಕಾದ ಯಾನ ವ್ಯವಸ್ಥೆ ಮಾಡ್ಬೋದು ಏರಲ್ಲ ಅವಡೆ ಉತ್ಪನ್ನ ಮಾಡಿ ದಯಮಾಡಿ ಎಷ್ಟು ನಮೂನೆ ದೇವದೇವ ಏರಲ್ಲ ಉತ್ಪನ್ನ ಏರಗಳ ಏರಗಳ ಅಧಿಕಾರಿ. ಈ ಘಟನೆಯನ್ನು ನಾವೆಲ್ಲ ಖಂಡಿಸ್ತೇವೆ. ಯಾಕೆಂದರೆ ಇಂಥ ಘಟನೆಗಳು ಮಂಗಳೂರು ನಗರದಲ್ಲಿ ಅಲ್ಲಿ ನಡೆದುಕೊಂಡು ಬರ್ತಾ ಇದೆ. ಈಗಾಗಲೇ ಕಳೆದ ಒಂದೆರಡು ತಿಂಗಳಿಂದ ಕೊಣಜೆ ಪೊಲೀಸ್ ಠಾಣೆ ವ್ಯಾಪ್ತಿ ಇರ್ಬೋದು ಅಥವಾ ಮಂಗಳೂರು ನಗರದ ಪೊಲೀಸ್ ಠಾಣೆ ವ್ಯಾಪ್ತಿಯಲ್ಲಿ ಇಂಥ ದುರ್ಘಟನೆಗಳು ನಡೀತಾ ಇದೆ. ಪೊಲೀಸ್ ಇಲಾಖೆ ಇದರ ಬಗ್ಗೆ ನಿಗಾ ವಹಿಸಬೇಕು. ಯಾಕೆಂದರೆ ಸಾರ್ವಜನಿಕವಾಗಿ ನಾವು ಎಷ್ಟೇ ಒಂದು ಕಾರ್ಯಕ್ರಮ ಮಾಡಲಿ, ಎಷ್ಟೇ ನಿಗಾ ವಹಿಸಲಿ, ಅದಕ್ಕೆ ಪೂರ್ವಭಾವಿಯಾಗಿ ನಮ್ಮ ಪೊಲೀಸ್ ಇಲಾಖೆ ಪೂರಕವಾಗಿ ಅವರು ತಮ್ಮ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳಬೇಕು. ಈಗಾಗಲೇ ನಾವು ಇದರ ಬಗ್ಗೆ ಈಗಾಗಲೇ ಉರ್ವ ಪೊಲೀಸ್ ಠಾಣೆಗೆ ದೂರನ್ನು ಕೊಟ್ಟಿದ್ದೇವೆ ಮತ್ತು ಮುಂದಿನ ದಿನಗಳಲ್ಲಿ ನಾನು ಮಂಗಳೂರು ನಗರದ ಪೊಲೀಸ್ ಕಮಿಷನರಲ್ಲಿ ನಾವೆಲ್ಲ ಮನವಿ ಮಾಡೋದು ನಮ್ಮ ನಗರದ ಎಲ್ಲ ದೇವಸ್ಥಾನದ ಸುತ್ತಮುತ್ತ ಸಮಿತಿಯವರ ಜೊತೆಗೆ ಪೂರಕವಾಗಿ ಪೊಲೀಸ್ ಇಲಾಖೆ ಸಹ ತಮ್ಮ ಕರ್ತವ್ಯವನ್ನು ಮಾಡಬೇಕು. ಇವತ್ತು ರೋಡಲ್ಲಿ ಒಂದೇ ಒಂದು ಪೊಲೀಸ್ ಸಿಬ್ಬಂದಿಗಳು ಇರುವುದಿಲ್ಲ. ಬಹುಶಃ ನಿನ್ನೆ ಸಿಬ್ಬಂದಿಗಳ ಓದಿದ ಭೀತಿ ಏನಿದೆ ಅದು ಇರ್ತಾ ಇದ್ದರೆ ಇವತ್ತು ಈ ಥರ ಒಂದು ಕೃತ್ಯ ಆಗುವುದಿಲ್ಲ ಅಂತೇಳಿ ನಾನು ಭಾವಿಸ್ತೇನೆ. ಇವತ್ತು ಹಿಂದೂ ಸಮಾಜದ ಇವತ್ತು ಏನೆಲ್ಲ ಧಾರ್ಮಿಕ ಕೇಂದ್ರಗಳು ಏನಿದೆ, ದೇವಸ್ಥಾನಗಳು ಏನಿದೆ, ಅದನ್ನು ಇವತ್ತು ಅದರ ಶ್ರದ್ಧೆಯನ್ನು ಇವತ್ತು ನಾವು ಅದರ ಮೇಲೆ ಒಂದು ಜಾಸ್ತಿಗೊಳಿಸುವಂಥ ಕೆಲಸ ಇವತ್ತು ನಿರಂತರವಾಗಿ ಇವತ್ತು ದುಷ್ಕರ್ಮಿಗಳಿಂದ ಆಗ್ತಾ ಇದೆ. ನಾನು ಪೊಲೀಸ್ ಇಲಾಖೆಗೆ ಒತ್ತಡ ಮಾಡ್ತೇನೆ. ಯಾಕೆಂತ ಹೇಳಿದ್ರೆ ಇದು ನಿರಂತರವಾಗಿ ಆಗ್ತಾ ಇದೆ. ಇದನ್ನು ನೀವು ತಡೆಗಟ್ಟುವಂಥ ಕೆಲಸವನ್ನು ನೀವು ಮಾಡಬೇಕು. ಕುಡ್ಲಾ ಕುದ್ರೋಳಿದ ಕೊಪ್ಪಲ ಶ್ರೀ ದುರ್ಗಾಲಕ್ಷ್ಮಿ ದೇವಸ್ಥಾನಡು ದುರ್ಗಾದೇವಿ ನಾಗೇಬೊಕ್ಕ ಪರಿವಾರ ದೈವಲೆನ ವರ್ಷದ ಮಲ್ಲ ಉಚ್ಚೆಯ ಬೇತೆ ಬೇತೆ ಕಾರ್ಯಕ್ರಮಲೆನ ಒಟ್ಟುಗೂ ಬುಧಾರ ನಡತನ ಆಶೇಷ ಬಲಿ ಸೇವೆ ನಾಗದರ್ಶನದಾರ ಮನೋಜ್ ಶಾಂತಿಯರೆಡಿದು ನಾಗದರ್ಶನ ನಡಪಾಯರು. ತುಳುನಾಡದ ಮಾತಾ ದೈವಸ್ಥಾನ ಕ್ಷೇತ್ರ ಗುಡಿಕಲೆಡ್ ವರ್ಷಾವಧಿ ಜಾತ್ರೆ ಕಾಲಾತಿಗೆ ಸರಿಯಾದ ತುಳು ತಿಂಗೋಲನ್ನು 11 ನಡತೊಂದುಪ್ಪುಡು. ಕರಿನ ವರ್ಷ ಕೊರೋನಾ ಕಾರಣ ಕೆಲವು ಕ್ಷೇತ್ರಗಳೆಡ್ ಜಾತ್ರೆ ಸರಿಯಾದ ನಡಪಂದೆ ಶಾಸ್ತ್ರಗೂ ಮಾತ್ರ ನಡತನಲ ಉಂಡು. ಈ ವರ್ಷ ಕೊರೋನಾ ಜಾಗೃತಿ ಮಾರ್ಗಸೂಚಿಲಿನ ಪಾಲನೆ ಮಲ್ತೊಂದು ಮಾತಾ ದೇವಸ್ಥಾನ ಗುಡಿ ಕ್ಷೇತ್ರ ಮಂದಿರುಳೆಡ್ ಆರಾಧನೆ ಕ್ರಮ ಪ್ರಕಾರ ನಡತೊಂದುಂಡು. ಕುಡ್ಲಾ ನಗರದ ಕುದ್ರೋಳಿ ಕೊಪ್ಪಲದ ಶ್ರೀ ದುರ್ಗಾಲಕ್ಷ್ಮಿ ದೇವಾನುಡು ಶ್ರೀ ದುರ್ಗಾದೇವಿ ನಾಗೇಬುಕ್ಕ ಪರಿವಾರ ದೈವಳಿನ ವರ್ಷದ ಮಲ್ಲ ಉಚ್ಚಯ ಬುಧಾರ ಅಟ್ಟಣೆ ಆದಿತ್ತಂಡ. ಹೋಮ ಆಶ್ಲೇಷ ಬಲಿ ಸೇವೆ ನಡಪಾಯರು ನಾಗದರ್ಶನದಾರ ಮನೋಜ್ ಶಾಂತಿಯೇರಿಡ್ದು ನಾಗದರ್ಶನ ಸೇವೆ ಇತ್ತಂಡ. ಓಂ ಶಾಂತಿ ಗೋವಿಂದ. ಶ್ರೀ ದುರ್ಗಾದೇವಿಗೂ ಮಹಾಪೂಜೆ ಕರಿತದು ಭಕ್ತರಿಗೂ ಪುರ್ಸಾದ ಕೊರ್ಗೆರು. ಸುತ್ತಮುತ್ತುರ್ದು ಬತ್ತನ ಭಕ್ತಿರು ದೇವೆರ್ನ ಇಂಬು ನಟ್ಟೊಂಡೇರು. ಶ್ರೀ ದುರ್ಗಾಲಕ್ಷ್ಮಿ ದೇವಸ್ಥಾನ ಕೊಪ್ಪಲ ಕುದ್ರೋಳದ ಆಡಳಿತ ಮಂಡಳಿ ಸಮಿತಿದ ಮನೋಹರ ಅಮೀನ್, ರಮಣ ಸುವರ್ಣ, ನವೀನ್ ಅಮೀನ್, ಮನೋಜ್ ಕುಮಾರ್ ಬುಕ್ಕ ಸರ್ವ ಸದಸ್ಯರು ಪಾಲ್ದೆ ತೊಂಡೇರು.
ಕುಡ್ಲಡ ನಡತಿನ ಮಂಗಳೂರು ಇನೋವೇಷನ್ ಕಾಂಕ್ಲೇವ್ ಸಭೆಟ್ ನವಮಂಗಳೂರು ಬಂದರ್ ಬೊಕ ಬೇತೆ ಬೇತೆ ಕಂಪನಿಲಿನ ಒಟ್ಟುಗು 7 ಯೋಜನೆಗಳಿಗೆ ಸಂಬಂಧ ಒಡಂಬಡಿಕೆಗೆ ದಸ್ಕತ್ ಪಾಡ್ದೇರ ಒತ್ತು ಮುಖ್ಯಮಂತ್ರಿ ಡಾಕ್ಟರ್ ಸಿಎನ್ ಅಶ್ವತ್ಥನಾರಾಯಣ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಇತ್ತದ ಒಪ್ಪಂದ ನಡೆತದನ. ಭಾರತೀಯ ಕಡಲ ವಲಯಡು ದೇಶೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಬಂಡವಾಳ ಪಾಡುನೇಕ್ ಉಮೇದು ಕುರ್ಪುನ ಉದ್ದೇಶಡು ವರ್ಚುವಲ್ ಮ್ಯಾರಿಟೈಮ್ ಇಂಡಿಯಾ ಶೃಂಗಸಭೆ 2025 ಮಾರ್ಚ್ 2 4 ಮುಟ್ಟ ನಡಪೆರೆ ಉಂಡು. ಭಾರತೀಯ ಬಂದರು ಹಡಗು ಬೊಕ್ಕ ಜಲಮಾರ್ಗೊಳಿನ ಮಂತ್ರಾಲಯ ಈ ಶೃಂಗಸಭೆಯನ್ನು ತೀವೊಂದುಂಡು. ಇಂದೆತ್ತ ಪ್ರಚಾರಗಾದು ದುಂಬತ್ತ ನವಮಂಗಳೂರು ಬಂದರು ಮಂಡಳಿ ರೋಡ್ ಶೋ ತೀವೊಂದುಂಡು. ಇಂದೆತ್ತ ಲೆಕ್ಕೊಡು ಕರ್ನಾಟಕ ರಾಜ್ಯ ವಿದ್ಯುನ್ಮಾನ ಅಭಿವೃದ್ಧಿ ನಿಗಮ ನಿಯಮಿತ ಕ್ಯೂನಿಕ್ಸ್ದ ನಿಲಿಟ್ಟು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಗುರ್ಕಾರ್ಮಿಡು ಕುಡ್ಲಡು ಅಟ್ಟಣೆ ಮಲ್ತನ ಮಂಗಳೂರು ಇನೋವೇಷನ್ ಕಾನ್ಕ್ಲೇವ್ಡು ನವಮಂಗಳೂರು ಬಂದರು ಬೊಕ್ಕ ಬೇತೆ ಬೇತೆ ಕಂಪನಿದ ಒಟ್ಟುಗು 7 ಯೋಜನೆಗೆ ಸಂಬಂಧಪಟ್ಟದು ಒಡಂಬಡಿಕೆಗೆ ದಸ್ಕತ್ ಪಾಡಂಡ. ಒತ್ತು ಮುಖ್ಯಮಂತ್ರಿ ಡಾಕ್ಟರ್ ಸಿಎನ್ ಅಶ್ವಥ್ ನಾರಾಯಣರ್ನ ಎದುರುಡು ಬೇತೆ ಬೇತೆ ಕಂಪನಿಲಿನ ಒಟ್ಟುಗು ಎನ್ಎಂಪಿಟಿ ಒಪ್ಪಂದ ಮಲ್ತೊಂಡು. ಇಂದಿಟ್ಟು ಮಹತ್ವದ ಯೋಜನೆ ಉಪ್ಪು ನೀರಿನ ಚೀಪಿ ನೀರಾದ ಬದಲ್ಪುನ ಸ್ಥಾವರದ 537 ಕೋಟಿ ರೂಪಾಯಿ ಖರ್ಚಿದ ಯೋಜನೆಗೆ ನವಮಂಗಳೂರು ಬಂದರು ಮಂಡಳಿ ಗುರುಕಾರ್ಯರು ಡಾಕ್ಟರ್ ಎ ವೆಂಕಟರಮಣ ಅಕ್ಕರಾಜು ಬೊಕ್ಕ ಎಂಆರ್ಪಿಎಲ್ ಆಡಳಿತ ನಿರ್ದೇಶಕರು ವೆಂಕಟೇಶ್ ಒರ್ಯಕರಿ ಒಪ್ಪಂದಗೂ ದಸ್ಕತ್ ಪಾಡ್ಯರು. ಎಂಆರ್ಪಿಎಲ್ದು ಎನ್ಎಂಪಿಟಿಗೆ 73 ಕೋಟಿ ರೂಪಾಯಿ ಖರ್ಚಿಡು BS6 HASD ಪೈಪ್ಲೈನ್ ಯೋಜನೆ ಬೊಕ್ಕ ಬೇತೆ ಬೇತೆ ಕಂಪನಿಲಿನ ಒಟ್ಟುಗೂ ಒಡಂಬಡಿಕೆ ಮಲ್ತೊಂಡು. On port-led industrialization, whatever we are talking here, MRPL, KOCL, MCF, these are all part of the port-led industrialization. There will be a port, added to the port there will be industries, and port will develop, industry will develop, and the economy will develop. That's what port-led industrialization. That is the third session on second day, port-led industrialization and how to build port cities and how to build port clusters. That is other chapter. The third day, we are going to have 2 sessions. The session 1 is about how to improve the business by better regional connectivity. How to improve the business by better regional connectivity. So like this, one after the other things will be there. And I expect you to please register yourself. This will throw open the gates not only to big players but also to small time investors also. ತುಳು ಸಿನಿಮಾನು ಇಲ್ಲಡು ಕುಲ್ಲುದೇ ತೂಪುನಂಚಿನ ಒಂದು ಎಡ್ಡೆ ಅವಕಾಶನ ಕೊರಿಯರೆಗಾದು ನಮ್ಮ ಕುಡ್ಲ ಟಾಕೀಸ್ ಹೊಸ ಚಾನಲ್ ಮಾರ್ಚ್ 7 ಕಾರ್ಯ ಶುರು ಮಲ್ಪುಂಡು. ಐತಾರ ಮೂಜಿ ಪ್ರದರ್ಶನದಂಚ ಒಟ್ಟು 16 ಸರ್ತಿ ಬಜಿ 120 ರೂಪಾಯಿಗೂ ಹೊಸ ತುಳು ಸಿನಿಮಾ ತೂವಲೆ. ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ಟಾಕೀಸ್ ಪಂಪನ ಹೊಸ ಚಾನಲ್ ಅನ್ನು ಪೊಲಬು ಮಲ್ತದಿತ್ತದು ತುಳು ಸಿನಿಮಾ ಮೆಚ್ಚಿನಕುಲು ಕುಟುಂಬ ಸೇರ್ದು ಸಿನಿಮಾ ತುಯ್ಯರೆ ಎಡ್ಡೆ ಅವಕಾಶ ಮಲ್ತು ಕೊಡ್ತುಂಡು. ದೇಶಡೋರ್ಮೆಡು ಕೊರೋನಾ ಮಾಮಾರಿ ನನಲ ತಗದಜಿ ಅಂಚಾದು ಸಿನಿಮಾ ಅಭಿಮಾನಿಲು ಸಿನಿಮಾ ಟಾಕೀಸ್ ಲೆಗ್ ಪೋದು ಸಿನಿಮಾಲೆನು ತುಯ್ಯರೆ ಸಾಧ್ಯ ಹೊಂದಿಜ್ಜಿ. ನಮ್ಮ ಕುಡ್ಲ ಟಾಕೀಸ್ ಪಂಪನ ಹೊಸ ಚಾನಲ್ ತುಳು ಸಿನಿಮಾ ತೂಪನಕ್ಲೆಗ್ ಮನಸ್ಸಿಗೆ ಉಲ್ಲಾಸ ಕೊರಿಯರೆ ತಯಾರಾತುಂಡು. ಹೊಸ ಸಿನಿಮಾಲೆನು ಮಾರ್ಚ್ 7 4 ಐತಾರ ನಮ್ಮ ಕುಡ್ಲ ಟಾಕೀಸ್ ಚಾನಲ್ ಪ್ರಸಾರ ಆಯಿರಿತದು ಇಲ್ಲಡೆ ಕುಲ್ಲುದು ಸಿನಿಮಾ ತುವಲಿ. ಐತಾರ ಮೂಜಿ ಪ್ರದರ್ಶನದಂಚ ಒಟ್ಟು 16 ಸರ್ತಿ ಹೊಸ ಸಿನಿಮಾನು ಬಜಿ 120 ರೂಪಾಯಿ ಕಟ್ಟದು ತುವಲಿ. ನಮ್ಮ ಕುಡ್ಲ ಟಾಕೀಸ್ನ ಚಾನಲ್ ನಂಬರ್ 88 ತುವಲಿ. 5 ವರ್ಷದ ಪ್ರಾಬ್ಲಮ್ ನಮ್ಮ ಕುಡ್ಲ ಟಾಕೀಸ್ ದಾತಂದನ ಅವು ಹೊಲ ಹಾಕೊಂಡು ನೆಟ್ಟು ಎಡ್ಡೆ ಹಾಕೊಂಡು ನಿಜವಾದ ಜನಗಳು ತೂಪೇರು ಒಂದು ಅನುಕೂಲ ಜನಗಳೇ ಮಾತ್ರ ಕಲಾವಿದರನಕ್ಕೆ ಮಸ್ತ್ ಪ್ರಯೋಜನ ಪಿಕ್ಚರ್ ದೆಪ್ಪನಕ್ಕೆ ಮಸ್ತ್ ಪ್ರಯೋಜನ ತುಳು ಸಿನಿಮಾ ರಂಗ ಕೋಡೆ ಇನಿ ಎಲ್ಲ ಇಂದನ್ನು ಮಾತ ಒಟ್ಟಿಗೆ ಮಲ್ತಿದ್ರು ಆ ಟಾಕೀಸ್ ಲೆಜೆಂಜೆ ಇರಕಲಿತ್ತೆ ಯಾನ್ ಬಂದ್ಬಿಟ್ಟು ದಾರ್ಲಜ್ಜಿ ನಮ್ಮ ಕಲಾವಿದರು ಈಗೋ ಬಿಡೋಡು ಸುಟ್ಟು ಯಾನ್ ಬಂದ್ಬಿಡ ಬಿಡ್ದು ನಮ್ಮ ಬಂದು ಬತ್ತಿನ ಖಂಡಿತ ಹೆಚ್ಚಿತ್ತಾರಂಗ ಬಿಳೆ ಉಂಡು ಐಕೊಂದು ಅವಕಾಶ ನಮ್ಮ ಕುಡ್ಲ ಕರ್ಕೆರ ಸಹೋದರಿಯರು ಮಲ್ತೇರಿ ಮಲ್ಲ ಪಜ್ಜೆದಿಯರಿ ಬೆರಿತಾಂಗ ಕೊರಪಿನ ಕರ್ತವ್ಯ ಡೈರೆಕ್ಟರ್ನ ಪ್ರೊಡ್ಯೂಸರ್ನ ಕಲಾವಿದರನ್ನ ಐತೆ ಏರು ಬೇತೆ ಬೇತೆ ಮಾರ್ಗಿಲ್ ಪೇರು ಹಾಕಲ್ಲ. ಆಲ್ ದಿ ಬೆಸ್ಟ್ ನಮ್ಮ ಕುಡ್ಲ ಟಾಕೀಸ್. ಚಾಮುಂಡಿ ಕೌಂಡ್ಲಿಕನ್ನು ಕೇರ್ಪುನ ನಾಟಕದ ಪ್ರದರ್ಶನಡು ಚಾಮುಂಡಿಗೆ ಒಸಾಯಾದ ಕೌಂಡ್ಲಿಕ ವೇಷಧಾರನ್ನು ನಿಜವಾದ ಕೆರಿಯರ ತುಳಿನ ಸಂಗತಿ ಮಂಡ್ಯದ ಕಲಾಮಂದಿರೋಡು ನಡೆತಿದ್ರು. ತ್ರಿಶೂಲೋಡು ಕುತ್ತೆರೆ ಆನಗ ಆಬಗೆಟ್ಟು ಗ್ರಹಿತಿನ ನಾಟಕ ಕುಟ್ಟದಕ್ಕಲು ಸ್ಟೇಜಿಗೆ ಪೊಗ್ಗುದು ತಡೆತಿದ್ದೇರ ಒಂದು ಸಾಮಾಜಿಕ ಜಾಲತಾಣಡು ಬಾರಿ ಸುದ್ದಿ ಆತನ.
ನಾಟಕದ ಪೊರ್ತುಡು ವೇಷಧಾರೆನ ಮೇಲಿಡ ಚಾಮುಂಡಿ ದೇವಿ ಬೈದೆನೊಂದು ಗೊತ್ತು ಮಲ್ಪುನಂಚಿನ ಒಂಜಿ ವಿಡಿಯೋ ದೃಶ್ಯ ಸಾಮಾಜಿಕ ಜಾಲತಾಣಡು ಭಾರಿ ಸುದ್ದಿ ಮಲ್ದಂಡೆ. ಮಂಡ್ಯದ ಕಲಾಮಂದಿರಡು ಫೆಬ್ರವರಿ ಆಚೆಕು ನಾಟಕ ಪ್ರದರ್ಶನ ಆವೊಂದಿತ್ತಂಡು ರಕ್ಕಸನ ಕೆರ್ಪುನ ಪೊರ್ತುಡು ಚಾಮುಂಡಿ ದೇವಿ ವೇಷಧಾರರು ನಾಟಕ ಮಲ್ಪುನೆನು ಮದತ್ತದು ನಿಜವಾದಲ ಕೆರಿಯರೆ ಪೋತಿರು. ವೇಷಧಾರಿನ ಮಿತ್ತು ಚಾಮುಂಡಿ ಅಪ್ಪೆ ಒಲಿತಿರೆಂದು ಮಾತೆರೆಗಲ ಸಂಶಯ ಉಂಡಾತಂಡು ಈ ನಾಟಕ ನಡಪುನಗ ಏಪಲ ಚಾಮುಂಡಿ ವೇಷಧಾರಿನ ಮಿತ್ತು ಚಾಮುಂಡಿ ಬರ್ಪಿರೆಂದು ಅಲ್ಪದ ಜನಕ್ಲಡ ನಂಬುಗೆ ಉಂಡು. ಈ ಸರ್ತಿಲ ಕೌಂಡಲಿಕನ ಕೆರಿಯರೆ ಇರುವೆರ್ಲ ಉರುಡುದು ಕೌಂಡಲಿಕೆ ನೆಲಕ್ಕೆ ನೀಟ ಮಗರ್ನೆಡ್ದು ಬೊಕ್ಕ ಒಂತೆ ಪೂರ್ತು ಸೈತನಂಚ ಬೂರ್ದುಪ್ಪುನಗ ರೌದ್ರಾವತಾರ ತೋಜಾಯನ ಚಾಮುಂಡಿ ವೇಷಧಾರರು ಕೌಂಡಲಿಕ ವೇಷಧಾರನ ನಿಜವಾದ್ಲ ಕೆರಿಯರೆ ತ್ರಿಶೂಲ ದೇಡ್ತದು ಮೇಲುಕು ಪಾಡುನ್ನಪಗ ನಾಟಕ ಕೂಟದಕ್ಕಲು ಮಾತ ಅಡ್ಡ ಬತ್ತದು ಚಾಮುಂಡಿನ ಪತೊಂದೆರು ತ್ರಿಶೂಲ ಒಯ್ತುದೆ ತೊಂದೆರು. ಒಡ್ರಾಸಿ ಗಲಿಬಿಲಿ ಆತಂದ ಚಾಮುಂಡಿ ವೇಷಧಾರಿನ ಪತ್ತೊಂದು ವೇಷ ಪಾಡು ನಡೆಕೊನದು ಗಾಳಿಪಾಡನ್ನು ತೋಚತಂಡು ನಾಟಕದ ಪರದೆ ಒಯ್ತೆರು. ಇಂಚಿನ ಒಂಜೊಂಜಿ ಇಸೇಸ ಸಂಗತಿಲು ಅವಳು ಮೂಲೊಂದು ನಡತೊಂದಿತ್ತದು ಸಾಮಾಜಿಕ ಜಾಲ ತಾಣುವುದು ಭಾರಿ ಸುದ್ದಿ ಆವೊಂದುಂಡು. ಸುದ್ದಿ ಆಯರದಿಂದೆ ಮಲ್ಪೆರ ಅತ್ತ ನಿಜವಾದ್ಲ ಅಂಚಿನ ಒಂಜಿ ಶಕ್ತಿ ಒಲಿತಿಂಡ ಸಂಶಯಗು ಸಾಧ್ಯ ಆತಂಡ. ಕುಂದಾಪುರಡು ನಡತಿನ ಆಟುಡು ಮೈಸಾಸುರಗು ದಾನ ಒಲಿನಂಚ ಐನೇನು ಮುಲ್ಪ ನೆಂಪು ಮಂತೊನದು. ಕುಡ್ಲಾ ಕೊಟ್ಟಾರದ ಶ್ರೀ ವಿದ್ಯಾ ಸರಸ್ವತಿ ಕ್ಷೇತ್ರಡು ವರ್ಷಾದಿ ಮಾಪೂಜೆ ಇಂಚಿಪ್ಪ ನಡತಂಡ ಆಲೆಕ್ಕೊಡು ನಡಪಾಯಿನ ಧಾರ್ಮಿಕ ಸಭೆಟ್ ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸರಣ್ಯರ್ ಶ್ರೀದೇವಿ ಬರವು ಸಂಸಲಿನ ಗುರುಕಾರ್ಯರಿಗೆ ಸದಾನಂದ ಶೆಟ್ಟಿ ಇತ್ತದು ದಿ ವಾಯ್ಸ್ ಆಫ್ ಮೊಗವೀರ ಪ್ರಶಸ್ತಿ ತುಳಸಿ ಪ್ರಶಸ್ತಿ ಬೊಕ್ಕ ಓಂ ಶ್ರೀ ತುಳಸಿ ಪ್ರಶಸ್ತಿಲಿನ ಸಾಧಕರಿಗೂ ಕೊರ್ದು ಮರ್ಯಾದೆ ಮಲ್ತೆರ. ಕುಡ್ಲಾ ಕೊಟ್ಟಾರದ ಶ್ರೀ ವಿದ್ಯಾ ಸರಸ್ವತಿ ಕ್ಷೇತ್ರಡು ವರ್ಷಾದಿ ಮಾಪೂಜೆ ಲೆಕ್ಕಡು ಧಾರ್ಮಿಕ ಸಭೆ ನಡಪಾದಿತ್ತೆರ. ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸರಣ್ಯರು ಮಂಗಳಾರತಿ ಮಲ್ತದು ಶ್ರೀದೇವಿ ಶಿಕ್ಷಣ ಸಮೂಹ ಸಂಸ್ಥೆನ ಗುರುಕಾರ್ಯರಿಗೆ ಸದಾನಂದ ಶೆಟ್ಟಿ ತುಡರ್ ಪೊತ್ತಾದ ಕಾರ್ಯಕ್ರಮಗೂ ಚಾಲನೆ ಕೊರಿಯರ. ಬೇತೆ ಬೇತೆ ಭಾಷೆಲೆಡು ಪದ ಪನ್ಪುನ ಬುಕ್ಕ ಕಲಾ ಸಿಂಧು ಸಂಗೀತ ಕಲಾವಿದರು ಕಲಾವತಿ ದಯಾನಂದರೆಗ್ ದಿ ವಾಯ್ಸ್ ಆಫ್ ಮೊಗವೀರ ಪ್ರಶಸ್ತಿನ ಅಸರಣ್ಯರು ಕೊರಿಯರ. ತುಳು ಕನ್ನಡ ಸಿನಿಮಾ ಪದ ಪನ್ಪುನ ವಿದ್ಯಾ ಸುವರ್ಣ ಬುಕ್ಕ ವಿ4 ಟಿವಿ ಚಾನೆಲ್ ನಿರ್ದೇಶಕರು ಲಕ್ಷ್ಮಣ್ ಕುಂದರ್ರೆಗ್ 2021ನೇ ಸಾಲದ ತುಳಸಿ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ತುಳು ಸಿನಿಮಾ ಹಾಸ್ಯ ಕಲಾವಿದರು ರಂಜನ್ ಬೋಳೂರು, ಸಾಮಾಜಿಕ ಕಾರ್ಯಕರ್ತರು ಪುಷ್ಪರಾಜ್ ಅಮೀನ್, ಎಂಆರ್ಪಿಎಲ್ ಇಂಜಿನಿಯರ್ ಟಿಕೆ ರಾಯರೆಗ್ ಕೊರ್ದು ಮರ್ಯಾದೆ ಮಲ್ತೆರ. ಶ್ರೀಕಾಂತ್ ಶೆಟ್ಟಿ, ಪ್ರಜ್ನೇಶ್ ಭಟ್ ಮುಲ್ಕಿ, ಸರೋಜಿನಿ ಶೆಟ್ಟಿ, ಕಾರ್ಪೊರೇಟರ್ ಜಯಲಕ್ಷ್ಮಿ ಶೆಟ್ಟಿ, ವಸಂತ ಅಮೀನ್, ಶ್ರೀ ವಿದ್ಯಾ ಸರಸ್ವತಿ ಕ್ಷೇತ್ರದ ನವೀನ್ ಚಂದ್ರ ಶ್ರೀಯಾನ್, ತುಳಸಿ ಎನ್ ಶ್ರೀಯಾನ್, ನಿಖಿತಾ ಎನ್ ಶ್ರೀಯಾನ್, ನಿವೇದಿತಾ ನಿಖಿತ್ ಶ್ರೀಯಾನ್ ಪಾಲ್ಗೊಂಡಿರ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ಕುಳಾಯಿದ 38ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಬೊಕ್ಕ ವರ್ಷದ ಉಚ್ಚಯಲೆಕ್ಕಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡ ಆ ಬಗೆಟ್ಟು ಒಂಜಿ ಪೊರ್ಲು ಇತನಿಕ್ಲೆಗಾದ. ఇంతకన్నా మంచి పోలికేది నాకు తట్టలేదు గాని అమ్మో ఈ లవ్ అనేది బబ్లు గమ్ము అంటుకున్నదంటే పోదు నమ్ము. బుట్ట బొమ్మ నన్ను చుట్టుకుంటివే జిందగీకే అడ్డ బొమ్మై జంట కట్టుకుంటివే. బుట్ట బొమ్మ నన్ను చుట్టుకుంటివే. ಸಂಕಟಹರಣ ಭಗವಂತ ಶಂಭೋ ಶಂಕರ ಕಾಯೋ ಗಿರಿಧರ ಭಕ್ತ ಭಯಂಕರ ನೀಲಾಂಬರ ಡಮರುಗ
ಭಸ್ಮವಲೇಪಿಸಿ ತ್ರಿಶೂಲ ಹಿಡಿದ ಸ್ಮಶಾನ ಭದ್ರನ ಶ್ರೀಮಂಡಾಲ ಬಂಗಾರಿ ಮನೆ ಮನೆಗೆ ಅಂಗಳ ಧವಸ ಧಾನ್ಯದ ಬೆಳಕಾಯ್ತು ಧಾನ್ಯದ ಲಕ್ಷ್ಮಿಯು ಬರುದಿಹ ಬಾಗಿಲ ತೋರಣ ಚೆಲುವಾಯ್ತು ಇತ್ತೆ ಕುಡೂರ ಏನಿತ ಮಲ್ಲ ಸುದ್ದಿಲು ದಕ್ಷಿಣ ಕನ್ನಡ ಜಿಲ್ಲೆದ 5 ಎಕರೆ ಜಾಗಿಡ ಐಟಿ ಸಾಫ್ಟ್ವೇರ್ ತಂತ್ರಜ್ಞಾನದ ಪಾರ್ಕ್ ಕಟ್ಟರೆ ಸರ್ಕಾರ ತಯಾರುಂಡು ಕುಡ್ಲಡ್ ಕಿಯೋನಿಕ್ಸ್ ವಿಜ್ಞಾನ ತಂತ್ರಜ್ಞಾನದ ಆವಿಷ್ಕಾರ ಸಭೆಟು ಡಾಕ್ಟರ್ ಅಶ್ವತ್ಥನಾರಾಯಣ ಕಾಸರಗೋಡು ಜಿಲ್ಲೆಡ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರ್ಪುನೆನ್ನು ತಡಪುನ ಕ್ರಮ ಪ್ರಶ್ನೆ ಮಲ್ತದು ಕಾಸರಗೋಡು ವಕೀಲರೆಡ್ದು ದೂರು ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರಗೂ ಹೈಕೋರ್ಟ್ ನೋಟಿಸ್ ನಗರದ ದೊಡ್ಡಲ್ಕಾಡ್ ಕೋರ್ದಬ್ಬು ದೈವಸ್ಥಾನದ ಕಾಣಿಕೆ ಡಬ್ಬಿಗೂ ಬೊರ್ಚಾಂದಿನ ಬರೆದು ಚಲ್ಲು ವಸ್ತುಪಾಡ್ನ ದುಷ್ಕರ್ಮಿಲು ಉರುವ ಪೊಲೀಸರೆಡ್ದು ತನಿಖೆ ಅಟಲ್ ಗ್ಯಾಸ್ ತೆನಸ್ಲಿನ ಬೆಲೆ ಏರ್ತೆಗೆ ಎದುರು ಪ್ರತಿಭಟನೆ ಒಡಿಪು ಜೋಡುಗಟ್ಟೆರ್ದು ಅಜ್ಜರ ಕಾಡಮುಟ್ಟ ಪುನಕೊನುಪುನಂಚ ಯಾತ್ರೆ ನಡಪಾಯಿನ ಜಿಲ್ಲಾ ನಾಗರಿಕ ಸಮಿತಿ ಟ್ರಸ್ಟ್ ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನನಗೆ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು